Friends, welcome back to my YouTube channel. ಇಂಚಲರ್ ಮಾತೆರ್ಲ ಸೌಖ್ಯಲ ಬಂದೆ ನೆನ್ನೊಂದುಲ್ಲೆ ಏರ್ಪುರೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಜಿಯಾಲ್ನ ಬತ್ತೆ ಇತ್ತ 2 ಗಂಟೆಗೆ ವಿಡಿಯೋ ಶೂಟ್ ಮಾಡ್ತೊಂದುಲ್ಲೆ ಯಾನು. ಜಿಯಾಂಡ ಹಾಯ್ ಪಂಡ್ರ ಪಂತೇರು ಏರ್ ಪನ್ಲೆ ಬಾಬಾ ಅವಲ ಪಂಡ್ರಂಡು ಈರ್ಲ ಪನೋಡು ರಕ್ಷಿತಕ್ಕ ಇರಡ ಪಂತೇರು ಹಾಯ್ ಪನೋಡುಗೆ ಹಾಯ್ ರಕ್ಷಿತಕ್ಕ ಹಾಯ್ ಹಾಯ್ ಉಗ್ಗೊಂಡರೆ ಕೇಳಂಚ ಎಂಚೊಲ್ಲರು ಪಂದ್ ಕಮೆಂಟ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಬೊಕ ಇರ್ನ ಬಾಬಡ ಪಂಡ್ರ ಅಲ್ಲಿ ಹಾಯ್ ಪಲ್ಲೆ ಹಾಯ್ ಪಲ್ಲೆ ಜಿಯನ್ನ ಬಾಬಾತೆ ಜಿಯಾನ ತಂಗಿ ಮಾಮಿ ಪೂರ ತಿರ್ತುಲ್ಲೇರು. ಈ ತಂಗಿನ ಪತ್ತು ಜತ ಆಯೆ ತಂಗಿ ಪನ್ಪುನು ಜಿಯನ್ನ ಪೊಪ್ಪೊಲ್ಲೆರ್ತೆ ಆರ್ನ ಅಣ್ಣನ ಬಾಲೆ ಉಂಡು ಪೊಣ್ಣು ಬಾಲೆವು ಬೆರ್ದಿಲ್ಯ ಇತ್ತೇತು ಒಂಜಿ ವರ್ಷ ಆತಿಜ ಬಾಲೆಗೆ ಐಕ್ ಇತ್ತ ನೆನಪಾಪುನ ಆಯ್ಕೆ ತಂಗಿನ ಅಲ್ಲಿ ಎದುರಿಪ್ಪುನಾಗ ತಂಗಿನ ನೆನಪಿಜ್ಜ ಆಯ್ಕೆ ಇತ್ತ ನೆನಪ ಅನ್ಯತ ನಿಯನನ್ನೆ ಆಯ ಸ್ಕೂಲ್ ಹೋದೆ ಬೈಯಡ ಬರ್ಪೇರು ಬೈಯನ ಅವರ ಒಟ್ಟಿಗೆ ಹಾಪೇರು ಅತಿಗೆ ನಾವು ತಿರ್ತು ಕೋಪದೆ ಅಂಚ ಅಲ್ಪ ರಡ್ ಜನಕ್ಕೆ ಸರಿ ಹಾಪುನು ಗೊಬ್ಬರ ಅದೇ. ಏನ ಅತ್ತಿಗೆ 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 ಅತ್ತವು ಎಂಕ ಅತ್ತಿಗೆ ನಿಕ್ ಇದಲ್ಲ ಮಾಮಿ ತಿರ್ತುಲ್ಲೇರು ಮಾಮಿ ಅಂತ ಬರ್ಪು ಮೂಲೆ ಎತ್ತೀರ ಮಾಮಿ ಓಡಬೇರು ಮಾಮಿ ಮಾಮಿ ದೂರ ಹೋಗ್ತಿದ್ದೀರಿ ನಾನೊಂದು ಮಾಮಿ ಮಾಮಿ ನಡ್ ನಮ್ಮ ಪಾರುಂಡೆ ಲಂಚಿ ಅಲ್ಲಲ್ಲ ಅವಳು ಆನ ಯಾನಿನಿ ಇಂಚದಾಲ ವಿಡಿಯೋ ಮಲ್ತೊಂದಿಜ್ಜಿ ಬೊಕ್ಕ ದಾರ ಪಂಡ ಒಂದು ನಿಮಿಷ ಕುದಾರು ನಾನು ಸರಿ ಓದಿಜ್ಜಿ ಅಂಡವಲ್ಲ ಸರಿ ಆಗ್ತದೆ ಅದಕ್ಕೋಸ್ಕರ ಕೊಟ್ಟೆ ಕೊಟ್ಟೆ ಜಾನಿ ಜಾನಿ. ಏನ ಪಂಡ ನಿತ್ಯ ಶೆಟ್ಟಿ ಬಂದ ಕೋಡ ತಾಗಿನತೆ ದಾದ ಪಂಡ ನಿತ್ಯ ಶೆಟ್ಟಿ ಬಂದ್ ಆರ್ ಕಮೆಂಟ್ ಮಲ್ದೇರು ಅರೆಗ್ ಊರ್ದ ಪೂರ ವಿಡಿಯೋಸ್ ಪೂರ ಇಷ್ಟ ಆಗಿ ಅಂಚ ಅರೆ ಎನ್ನ ವಿಡಿಯೋ ತೂ ತೂನಾಗ ಅರೆ ಖುಷಿ ಹಾಕೊಂಡು ಪನ್ ಪನ್ನೊಂದು ಇತ್ತೇರು ಐಕೋಸ್ಕರ ಏನಾರೆಗ್ ಅರೆಗ ನನ್ನ ಮಾತೇರೆಗಿಲ್ಲ ಪಂಡ ಊರು ನೀರ್ ಪೂರ ತೂವಾರ ಇಷ್ಟ ಮಲ್ಪರತ್ತೆ ಐಕೋಸ್ಕರ ಅಂತೆಲ್ಲ ಊರ್ದ ವಿಡಿಯೋಲೇನು ಕಡಪುರ ಬಂತೆ ನೆಗ್ದೇಡ ಮುರಣಿ ಕಂಡ ದತ್ತದ ಬಿತ್ತದ ಪೂರ ಆತ ನಿತ್ತವು ಕಂಡಡ ಬಿತ್ತು ಬೈದ ಮುಂಗೆ ಬೈದನಂತೆ ಬಿತ್ತು ಪೂರ ಪಂಡ ಒಂಚು ಚೂರು ತೊತ್ತ ನೇಜಿ ಆವೊಂಬೈದನ ಇನ್ನು ಅಂತ ಜೊತೆ ನಿಕ್ಲೆ ತೂಲೆ ನಿಕ್ಲೆಗೆ ಇಷ್ಟ ಆವು ಪಂದ್ಯಾನ ಎನ್ನುವೆ ದಾಯ ಪಂಡ ಅರ್ನ ಕಮೆಂಟ್ ತೂದೆಂಕ್ ಮಸ್ತ್ ಖುಷಿ ಆಂಡ್ ಆರ್ಯ ಪ್ರತಿ ಸರ್ತಿ ಊರು ವಿಡಿಯೋ ಮಲ್ತೊಂದು ಇತ್ತೈತೆ ಊರ್ದ ಪೂರ ವಿಡಿಯೋಗಾರ ಮಸ್ತ್ ಕಮೆಂಟ್ ಪೂರ ಪಾಡೊಂದು ಇತ್ತೇರು ಎಂಕಂಚ ಆರ್ನ ಮುರಂದ ಕಮೆಂಟ್ಲ ಮಸ್ತ್ ಇಷ್ಟ ಆಂಡ್ ಎಂಕಾರ್ ಪನ್ಯ ಪೂರ ಪಂಡಾರ್ ಮಸ್ತ್ ವರ್ಷೋಡು ತುಂಬು ತೂದಿತ್ತೇರಿಗೆ ಅವು ಪೂರ ಐಕ್ ಇತ್ತ ವಿಡಿಯೋ ಪೂರ ತೂದರೆ ಖುಷಿ ಆಪುಂಡು ಬಂದಿರ ಅಂಚ ಹೆಂಗ್ ಖುಷಿ ಆಂಡ್ ಆರ್ನ ವಿಡಿಯೋ ವಿಡಿಯೋ ಪನ್ನೊಂದಿಲ್ಲ ಕಮೆಂಟ್ ಪೂರ ತೂದು ಬೊಕ್ಕ ರಕ್ಷಿತಾ ಇರೆಗೆ ಹಾಯ್ ಪಂತ ಜಿಯಾಂಡ ಈರ್ನ ಪುದಾರ ನಾಯ ಮಾತ್ರ ಎಂಚೆಂಚ ಮಲ್ತು ಪಾಡ್ದ ಇಕ್ ಬೇಜಾರು ಮಲ್ಪೊಡ್ಚಿ ಅತೆ ಜಿಯಾನ ಅತೆ ಇದಲ್ಲೇ ಜಿಯಾನ ಆಯ್ತು ಆಯನ ಬೇತೇನೆ ಕುಸ್ತಿ ಪುರ ಒಂದು ಅದೇ ಜಿಯಾನ ಈ ರಕ್ಷಿತಕ್ಕ ಪುದಾರ ಏನ ಬನ್ನಿ ರಕ್ಷಿತಾ ಸ್ಪೈಡರ್ ಮ್ಯಾನ್ ಅತ್ತ ಈ ರೀತಿ ಬನ್ನಿ ಸ್ಪೈಡರ್ ಮ್ಯಾನ್ಗೆ ಅಂಚ ಅವು ವಿಡಿಯೋ ತಗೊಂಬರ್ಕ ನಮ್ಮ ಒಂದು ಕಂಡನೆ ಮುರಣಿ ಬಿತ್ತಿದನ ಕಂಡ ಈ ತಿತ್ತ ಮಲ್ಲ ಆತಂಡು ಇಂದಕ್ಕೆ ಕೊಡ್ಪು ಪನ್ಪ ಇಂಕೊಲು ಪಂಡ ಬಿತ್ತು ಮುಂಗೆ ಬರ್ಪುಂಡತೆ ಐಕ್ ಕೊಡ್ಪು ಬೈದನು ಪನ್ಪುನು. ತೋಜು ನಿಕ್ಲೆಗ್ ಹೆಚ್ಚ ಮಲ್ಲ ಬೈಜಿ ಮಲ್ಲ ಬತ್ತಿ ಬೊಕ್ಕ ಶೋಕ್ ತೋಜುಂಡು ತೂವರ ಖುಷಿ ಆಪುಂಡು ಅವು ಪೂರ ಐತ ನಡು ಕಂಡೋಡ್ಲ ಏನನ ಒಂಜಿ ದೈ ದೀಪೇರು ಅವು ಪೂರ ಯಾನ್ ಊರು ಪೋಯಿ ಬೊಕ್ಕ ಎಂಕ್ ನೆನಪಾಂಡ ಯಾನ್ ಪೊಪ್ಪಡ ಕೇಂದ್ ನಿಕ್ಲೆ ಪನ್ಪ ಐಕ್ ಅವು ದಾಯ ದೀಪುನು ಪಂದ್ ಪನಿ ಪನಿ ಬರ್ಸ ಬರೊಂದುಂಡು ಅಪಗ ಅಲ್ ವೀಡಿಯೋ ದೈದೆನು ಅಂಚ ಬೊಕ್ಕಲಾತ್ ಶೋಕ್ ತೋಜುಂಡು ಕಂಡ ತೂವರ ಕಂಡದ ಬಿತ್ತಿ ಬೊಕ್ಕಂತು ಕಂಡದ ಸುತ್ತ ಪೋಂದೆ ಪೊಡಾಪುಂಡು ಎನ್ನ ಪೊಪ್ಪಲಾತೆ ಅಮ್ಮಗ್ಲಾತೆ ಒಂಜಿ ರೌಂಡ್ ಪೋಡೆ ದಿನೊಕ್ಕು ಪೊಪ್ಪೊಂಜಿ ಇಲ್ಲಡಿತ್ತಂಡ ರಡ್ಡ್ ಮೂಜಿ ಸರ್ತಿ ಆಪುಂಡು ಪೋದು ಬರ್ಪುನ ಅಮ್ಮಲ ಅಂಚನೆ ಪೋಂದು ಬರೊಂದು ಇಪ್ಪೆರ್ ನಮ ತೂವೊಂದು ಇಪ್ಪೊಡಾಪುಂಡು ಒಂದು ತೋಟದ ವೀಡಿಯೋ ಮಲ್ದೆ ನಾಲೆ ಬರ್ಸತೆ ಗಾಳಿ ಪೂರ ಬೊಲ್ ಗಾಳಿ ಬೊಲ್ಲ ಬರ್ಸತೆ ಊರುಡು ಅಂಚ ಪೂರ ಕೆಲವು ಬಾರೆದೈ ಪೂರ ಮಗರ್ದಂಡು ಯಾ ಒಂದು ದಾದೆದ ಜಪಾನ್ ಪಂಡೆ ಅನ್ನೇಟ ಪೂರ ತರಕಾರಿದ ಬಿತ್ತು ಪಾಡ್ದೆ ನಿಕ್ಲೆ ದುಂಬುದ ವೀಡಿಯೋಡು ಗೊತ್ತಿಪ್ಪು I ನಾಲ್ಕು ಜಪ ಒಂದು ದೂರಡು ಉಂತುದೆ ತೌತೆದ ಪೂರ ಬಿತ್ತು ಪಾಡ್ದಿತ್ತೆ ಇಂತ ವೀಡಿಯೋ ಮಲ್ಪ ಬಂದಿತ್ತ ಅಲ್ಲ ಮಾತ್ರ ದೂರಡು ವೀಡಿಯೋ ಮಲ್ತೋಲ್ಲ ಅದು ಕ್ಲಿಯರ್ ತೋಜು ಒಂದಿಜ್ಜಿ ನಿಕ್ಲೆಗ್ ಅಂಚ ಬರ್ಸ ಬತ್ತಿ ಬಗ್ಗೆ ಎಂಚ ತೋಜು ಉಂತುಲೆ ತೋಟ ಒಂದು ಪೂರ ಒಂದು ಮಂಜಲ್ದ ದೈ ಯಾನ್ ಮುರಾಣಿ ಬೊಂಬಾಯಿಗ್ ಬೊಂಬಾಯಿ ನಡಿಯತೆ ದೈ ಅವೇ ನೆರ್ದೆ ಕನದೇನೆ ಅವು ಬಿತ್ತಿಯಾನ ಎನ್ನಲ ಒಂಚೂರು ಮಲ್ಲ ಬೈದುಂಡು ಬಿತ್ ಅವು ದೈ ಇತ್ತೆ ವೀಡಿಯೋನ್ ತೂವೊಂಬತ್ತಾರೆ ಇಷ್ಟ ಅಂದ್ ಪಂದ್ ಯಾನ್ ಎನ್ನುವೆ ಯಾನ್ ಚುಚ್ಚೂರು ಚುಚ್ಚೂರು ವೀಡಿಯೋ ಮಲ್ತ್ ಪಾಡ್ದೆನು ಬೊಕ್ಕ ಇನ ಪಂಡ ಯಾನಲೆ ಪಂದಿತ್ತೆ ಊರದ ಮುಂಗೆ ಪೂರ ಬರ್ಪುಂಡತ ಐಟ್ ಬೊಕ್ಕ ಎಂಕ್ ವೀಡಿಯೋ ಮಲ್ತ್ ಕಡಪೂರ್ ಬಂದ ಅಲ್ ಕಡಪೂರ್ದೋಲು ಎಂಕ್ಲ ಖುಷಿ ಆಂಡ್ ಐನ್ ತೂದು ಕೆಲವು ದಕ್ಲು ಪನೊಂದಿತ್ತೆರ್ ಪಂಡ ಕೆಲವು ಕಮೆಂಟ್ ಬತ್ತಿತ್ತ್ಂಡ್ ಪಂಡ ಅಂಬಿ ನೀರ್ ಪೂರ ಪಾಡ್ದ್ ಮಿಕ್ಸ್ ಮಲ್ತದ್ ಉಂದು ಮಲ್ಪುನ ಪೂರ ಗೊತ್ತಿತ್ತಿಜ್ಜಿ ಎಂಕ್ಲೆ ಪಂದ್ ಬೊಕ್ಕ ಕೆಲವು ದಕ್ಲೆಗ್ ಇಂಚ ಬಿತ್ತುನ್ ಪಂದೆ ಗೊತ್ತಿಜ್ಜಿಗೆ ಅಂಚ ಅವು ಅಕ್ಲು ತೂತೆರ್ ಇತ್ತೆ ಬಿತ್ತಿ ಬೊಕ್ಕ ಕೆಲವು ದಕ್ಲೆ ಇಪ್ಪುಂಡತೆ ಎಂಚ ಪಂಡ ಬೊಟಾರ ದಕ್ಕದ್ ಬಿಡ್ತೇರ್ ಪಂದ್ ಎಂಚ ತೋಜುಂಡು ಪಂದ್ ಐಕೋಸ್ಕರ ಯಾನ್ ವೀಡಿಯೋ ಕಡಪುರ್ರ ಪನ್ನಿ ನಾನೈತೆ ಯಾನ್ ಊರು ಪೋಂದುಲ್ಲೆ ಅಪ ನಿಕ್ಲೆಗ್ ಕ್ಲಿಯರ್ ಆದ್ ತೋಜುಂಡು ದಾಯೆ ಪಂಡ ಚೂರು ಚೂರು ಮಲ್ಲ ಆಪುಂಡತೆ ಪೂರ ಕೆಯಿ ಪಂಡ ನೇಜಿ ಪನ್ಪ ನಮ ಅವು ಚೂರು ಮಲ್ಲ ಆಪುಂಡು ಇತ್ತಂಡಲ ಐತ ಕೆಲಸ ಇಜ್ಜಿ ನನ ಸುರು ಆಪುನ ಐತ ಕೆಲಸ ಪೂರ ನನ ಐತ ಪೂರ ಪಜೀರ್ ಪೂರ ಬರ್ಪುಂಡು ಬೊಡ್ಚನ್ನ ಪೂರ ಪಜೀರ್ ಪೂರ ಬತ್ತಿಪ್ಪುಂಡತೆ ಇತ್ತೆ ಬರ್ಸತೆ ನೀರ್ಲ ಇಪ್ಪುಂಡು ಬೊಕ್ಕ ಕಂಡೋಡು ಇಪ್ಪುಂಡೆ ಪಜೀರ್ ಬೊಡ್ಚನ್ನ ಪೂರ ಐನ್ ಪೂರ ನನ ದೆಪ್ಪಾರ ಇಪ್ಪುಂಡು ಎಂಕ್ಲಂಚಿ ಪನ್ಪೇರು ಮಾವು ದೆಪ್ಪುನು ಪಂದ್ ನಿಖಿಲ್ ಪೂರ ದಾದ ಪನ್ಪೇರು ಪನ್ ಕಮೆಂಟ್ ಮಲ್ತ ಪನ್ಲೆ ಗೊತ್ತಿತ್ತು ನಕಲ್ ಬೊಕ್ಕ ಎಂಕಲ್ ಯಾನ್ ಒರೊರ ಪನ್ಪೈತೆ ನಿಕ್ಲೆ ಎಂಕಲಂಚಿ ಎಂಕಲಂಚಿ ದಾಯೆ ಪಂಡ ಒಂಜೊಂಜಿ ಕಡೆಟ್ ಒಂಜೊಂಜಿ ಭಾಷೆ ಇಪ್ಪುಂಡು ಪಂಡ ಒಂಜೊಂಜಿ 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 ಪುದಾರ್ ಇಪ್ಪುಂಡು ಐಕ್ಕೋಸ್ಕರ ಯಾನ್ ನಿಕ್ಲೆ ಅರ್ಥ ಆಪುಜತೆ ಐಕ್ ಯಾನ್ ಎಂಕಲಂಚಿದ ಸೈಡ್ ದ ಪನ್ಪುನಿ ಯಾನ್ ಪಂಡ ಎಂಕಲ್ ಎಂಚ ಪಾತೆರ್ವೇನ ಐನೆ ಪನ್ನೊಡಾಪುಂಡತೆ ನಿಕ್ಲೆಗ್ ಐಕ್ಕೋಸ್ಕರ ಬೊಕ್ಕ ಇತ್ತೆ ಅವೇ ಪಂಡದ್ ಇತ್ತ ಆತ್ ಕೆಲಸ ಇಜ್ಜಿ ಪಂದ್ ನಾವು ಮಾವು ದೆಪ್ಪುನ ಪೂರ ಉಂಡು ಕೆಲವು ದಕ್ಲೆ ಏನ ಮಲ್ಪೇರ್ ಪಂಡ ನೇಜಿ ನಡ್ಪೇರ್ ಪಂಡ ಇತ್ತೆ ಎಂಚ ಬಿತ್ತುದಂಡತೆ ಐನ್ ದೆತ್ತುದು ಒಂಜೇ ರೀತಿ ಮಲ್ತ ನಡ್ಪೇರ್ ದಾಯೆ ಪಂಡ ಕೇಯಿ ಪೂರ ಶೋಕ್ ಆಪುಂಡು ಬೊಕ್ಕ ಎಡ್ಡೆ ಆಪುಂಡು ಪಂದ್ ನಡ್ಪೇರ್ ಅಂಡ್ ಎಂಕುಲು ಪೂರ ನೇಜಿ ನಡ್ಪುನ ಪೂರ ಮಲ್ಪುಜ ದಾಯೆ ಪಂಡ ಇತ್ತೆ ಜನಲ ತಿಕ್ಕುಜೇರ್ ಪಂಡ ಜನ ಬೋಡಾಪುನ ಐಕ್ಕೋಸ್ಕರ ಜನಲ ತಿಕ್ಕುಜೇರ್ ಬೊಕ್ಕ ನಮ್ಮ ಪೊಪ್ಪನ ಮಲ್ಪೊಡಾಪುಂಡತೆ ಐಕ್ಕೋಸ್ಕರ ನೇಜಿ ಪೂರ ಎಂಕುಲು ನಡ್ಪುಜ ಏನೈತನ ಬಿತ್ತುನು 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 ಐಡ್ ಬೊಕ್ಕ ಮಾವು ದೆಪ್ಪುನ ಕೆಲಸ ಉಂಡು ಐಡ್ ಬೊಕ್ಕ ಕೇಯಿನ್ ಕೊಯ್ಪುನನೆ ಈತ ಇಜ್ಜಿನ ನಡುಟವು ನೇಜಿ ಪೂರ ನಡ್ಪುನ ಕೆಲಸ ಪೂರ ಇಪ್ಪುಂಡು ಅವು ಪೂರ ಇಜ್ಜಿ ಎಂಕುಲು ಮಲ್ಪುಜ ಇತ್ತೆಂದತ್ತು ದುಂಬುಡು ಬೊಕ್ಕಲ ಅವು ನಿಮ್ ಎಂಕ್ ತೂವರ ತಿಕ್ಕ ತೂವರ ತಿಕ್ಕಂಡ ನೇಜಿ ನಡ್ಪುನಲ ಒಲಂಡಲ ಇತ್ತಂಡ ತೂಕೆನ್ ಟ್ರೈ ಮಲ್ತ್ ಮಲ್ಪೆನಿಕ್ಲೆ ಜೊಪಾರ ಮಸ್ತಿ ಮಲ್ತದಾಂಡು ಅಂಚ ದಾಯ ಮಿತ್ತು ಓಪುನು ಅಕ್ಕ ಮಿತ್ತು ಓಪನ ಬಿಡ್ತೀಯಾನೆ ಎಂಚ ಪೋಯರ ಅಕ್ಕ ಆಯ ಮೊಬೈಲ್ ತೀಯಗೆ ಮಿತ್ತು ಓಪನ್ ತುಲೆ ಐತ ಪೋರ ಈತ ಮಲ್ಲಾತಿ ಜಾತ ಈ ಮಲ್ಲಾತಾನೆ ಈತೆ ಏತ್ ಮಲ್ಲಾತ ಆತ ಏನ ಮಲ್ಪುನಲ್ಪ ಆದ್ ಮಲ್ಲಾತಾನ ಅಪ್ಪಣ್ಣ ಸ್ಕೂಲ್ ಪೋಡ್ ನಾನ ಅವು ಪೋಡಿರು. No. ದಾಯೆ? No. School. Gian. ನೇಜಿದ ಪೂರ ವಿಷಯ ಪಂಡೆ ಬೊಕ್ಕ ತೂಕ ನನ್ನ ಐರ್ದ ದಾಳೆ ಜಾಸ್ತಿ ಅನ್ ಪನೋಡುಂದಿತ್ತು. ನಾನು ಊರು ಹೋದೆ ನನ್ನ ಪೊಪ್ಪಡ ಕೇಂದ್ರ ಪನೋಡ ಹಾಕೊಂಡು ಪಂಡ ಇಂಕ್ ಎಂಕೇತು ಗೊತ್ತು ನಾತ ನಿಕ್ಲೆಗೆ ಅನ್ ಪನೋ ಪೋಂದಿಲ್ಲ ಅಂಚ. ಆ ಫ್ರೆಂಡ್ಸ್ ಇನ್ನಿತ್ತ ಎಲ್ಲಿಯ ವಿಡಿಯೋನ ಇಡೆಗೆ ಏನ್ ಮಲ್ಪೆ ನೆಕ್ಸ್ಟ್ the video ತಿಕ್ವೆ. ಒಂಜಿ ವೇಳೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ.